ಕುಂಪಲ ಶ್ರೀ ಬಾಲಕೃಷ್ಣ ಮಂದಿರಡ್ ಈ ಸರ್ತಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವನ್ ಕೊರೋನಾ ಹಿನ್ನೆಲೆಡ್ ಬಾರಿ ಸರಳ ರೀತಿಡ್ ಆಚರಿಸಾಯರೆ ತೀರ್ಮಾನಲು ಆತಂಡ್. ಅಂಚಾದ್ ಒವ್ವೇ ರೀತಿದ ಕಾರ್ಯಕ್ರಮಲು ಉಪ್ಪುಜಿ. ಮುದ್ದು ಕೃಷ್ಣ ವೇಷದ ಸ್ಪರ್ಧೆಲುಲ ಈ ಸರ್ತಿ ನಡಪಾಯರೆ ಆಪುಜಿ. ಇಂದೆತ ಬದಲಾದ್ ಮುದ್ದು ಕೃಷ್ಣ ಫೋಟೋ ಸ್ಪರ್ಧೆನ್ ಬಾಲಕೃಷ್ಣ ಮಂದಿರದಕುಲು ಆಯೋಜಿಸಾದೆರ್. ಸರಳ ರೀತಿದ ಇಲ್ಲಡೆ ತಿಕ್ಕುನ ಪರಿಕರಲೆನ್ ಬಳಕೆ ಮಲ್ತುದ್ ಮುಖವರ್ಣಿಕೆ ಶ್ರೀಕೃಷ್ಣನ ವೇಷಭೂಷಣ ಮಲ್ಪೊಲಿ. ಈ ಫೋಟೋ ಸ್ಪರ್ಧೆಡ್ ರಡ್ಡ್ ವರ್ಷದ ಉಲಾಯಿದ ಜೋಕ್ಲೆಗ್ ಮಾತ್ರ ಅವಕಾಶ. ಐನ್ ಇಂಚ್ ಒರ್ಂಬ ಇಂಚ್ ಅಳೆತದ ರಡ್ಡ್ ಫೋಟೋ ಕಡಪುಡೊಡು. ವಿಶೇಷವಾದ್ ಇಂದು ಉಳ್ಳಾಲ ವ್ಯಾಪ್ತಿದ ಜೋಕ್ಲೆಗ್ ರಡ್ಡ್ ವರ್ಷದ ಉಲಾಯಿದ ಜೋಕ್ಲೆಗ್ ಮಾತ್ರ ಅವಕಾಶ. ಫೋಟೋ ಕಡಪುಡ್ನಗ ಫೋಟೋತ ಪಿರವುಡು ಬಾಲೆದ ಪುದರ್, ಪ್ರಾಯ, ಅಪ್ಪೆ ಅಮ್ಮನ ಪುದರ್, ಸರಿಯಾಯಿನ ವಿಳಾಸ ಬೊಕ ಮೊಬೈಲ್ ನಂಬರ್ನ್ ಸರಿಯಾದ್ ಸ್ಪಷ್ಟವಾದ್ ಬರೆದ್ ಕಡಪುಡ್ಲೆ. ಇಂದತ ಒಟ್ಟಿಗೆ ಪ್ರಾಯದ ದಾಖಲೆ ಪರಿಶೀಲನೆಗ್ ಬರ್ತ್ ಸರ್ಟಿಫಿಕೇಟ್ ಇಜ್ಜಿಂಡ ಆಧಾರ್ ಕಾರ್ಡ್ ಒಟ್ಟಿಗೆ ಕಡಪುಡ್ದು ಕೊರ್ಲೆ. ಇಂದು ಪ್ರಾಯದ ಸಮರ್ಥನೆಗೆ ದಿಂಜ ಅಗತ್ಯ. ನಿಕುಲು ಫೋಟೋ ಕಡಪುಡಾಯಿನ ವಿಳಾಸ ಶ್ರೀ ಬಾಲಕೃಷ್ಣ ಮಂದಿರ, ಕುಂಪಲ, ಅತ್ತಂಡ ಪ್ರಿಯಾ ಫ್ಯಾನ್ಸಿ, ರಕ್ಷಾ ಕ್ಲಿನಿಕ್ ಕೈತಲ್, ಒಳಪೇಟೆ, ತೊಕ್ಕೋಟು. ಶ್ರೀ ಸಾಯಿದೀಪ್ ಫ್ಯಾನ್ಸಿ, ಬಾಲಕೃಷ್ಣ ಮಂದಿರದ ಕೈತಲ್, ಮಿತ್ರನಗರ, ಕುಂಪಲ. ಹೆಚ್ಚಿನ ಮಾಹಿತಿಗೆ ವಿವರಗಳಿಗೆ ಸಂಪರ್ಕಿಸಲೆ ಶ್ರೀ ಪ್ರವೀಣ್ ಎಸ್ ಕುಂಪಲ. ಮೊಬೈಲ್ 98458 2 2 0 90.